ನಾನು ಇಲ್ಲಡೆ ಕಾಣತ್ತೀನಿ ಹೆಂಗದ ನಾ ಮನಸ್ಸು ಗಮ್ಮತ್ತ ನಿತ್ಯ ನಿಂಬೆ ನನ್ನೆಲ್ಲ ಪೋತಿಜನ ಯಾಕೋಲ್ಲ ಬೇಗ ಪೋಪೇತ ಅಣಿ ಅಣಿ ಈ ಬರ್ಪು ಜನ ವಾವ್ ಇಂಬಿದೆ ಕಾಲ್ ಮಲ್ತೊಂದುಲ್ಲೆ ಹಲೋ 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 ಓಲ್ಲೆಯ ಯಾನ್ ಮುಲ್ಪ ಪಿದೆ ಉಲ್ಲೆ ಓಯರೆ ಪಿದಾಡಿಯ ಇದೆ ಯಾನ್ ಮೂಲ ಆಫೀಸ್ ಉಲ್ಲೆ ಬರ್ಪುಜನ ಆಫೀಸ್ ಅಂದಂದು ನಿನ್ನ ಕಾಮಿಡಿಯಾ ಕಾಮಿಡಿ ಕರ್ಮ ಯಾನ್ ಬದದ ಅರ್ಧ ಗಂಟೆ ನನಲ ಈ ಬೈಚ ಅಂದ್ ಬೊಕ್ಕ ನಿನ್ನ ರೂಮ್ ಉಡುಪ್ಪು ನಾವು ರೂಮ್ ನಿನ್ನ ಅಜ್ಜಿ ಒಪ್ಪುನು ಈ ಬರ್ಪನ ಇಜ್ಜನ ಅಂದ್ಯ ನಿನ್ನ ರೂಮ್ ಏರ ಇತ್ತೇರಿಯಾ ಯಾನ್ ಪಾತೇರಿಯಾ ಯಾನ್ ರೂಮ್ಗೆ ಲಾಕ್ ಮಲ್ತು ಬೈದೆ ಮಾರೆ ನನ್ನ ಏರುಪ್ಪುನ ಅಲ್ಪ ಲಾಕ ಈ ಬೇಗ ಬರ್ಪನ ಇಜ್ಜನ ಕಾಮಿಡಿ ಯಾವ ಅತ್ಯ ನೀ ಅಲ್ಪ ಹಲೋ ಅಲ್ಪ ಬೊಕ್ಕ ಏರುಪ್ಪು ನಿ ಮಾರೆ ಬಲ ಬಲ ಬೇಗ ಬಲ ದಾದಾ ದಾದಾ ಅಂಡ್ ದಾಯಿಗಾತ್ ಕಾಲ್ ಮಲ್ಪ ನಿನ್ನ ರೂಮ್ ಏರ ಉಲ್ಲೇರಿಯಾ ಏರುಪ್ಪುನು ಯಾನು ಮೂಲ ಇಜ್ಜನ ಸತ್ಯವಾದ್ಲ ಏರ ಉಲ್ಲೇರ್ ಬಲ ತುಲ ಲಾಕ್ ಮಲ್ತು ಬೈದೆಯಾ ಈ ಬಲ ತುಲ ಎನ್ನ ಸುಲ್ಲ ಅಂಡ ತುಲ ಸರಿ ಬಲ ತೂಕ ಏರುಲಿರು ಮುಲ್ಪ ಬೊಕ್ಕ ಒಂದು ಮಾತದಾದ ಇಂಚಾತನಿ ಅಲ್ಪ ಕಂಡಿ ಓಪನ್ ಉಂಡು ಒಲ ಗಾಳಿಗಿಂಚ ಅದುಪ್ಪು ಇಜ್ಜನಿ ಯಾನ್ ಸತ್ಯವಾದ್ಲ ತೂಯೆ ಈ ಏರೇನ್ ತೂತ ಏರೇ ಗೊತ್ತು ಆಫೀಸ್ ರಾತು ಬೇರೆ ಬುರ್ದು ಬತ್ತೆ ನೆಕ್ಕಿ ಕಾಲ್ ಮಾಡ್ತೀನ ಆಫೀಸ್ ಎತ್ತು ಬೇಲೆ ಎತ್ತನ್ ಗೊತ್ತುಂಡ ಬುಡ್ದು ಬತ್ತೀನಿ ಅನ್ ಅಂಚತ್ಯ ಸತ್ಯವಾದ್ಲ ಯಾನ್ ತೂಯೆ ಎನ್ನ ಪಾತೆ ಅನಿಸಿ ಆಚೆ ಒಲ್ಲೆರು ಇದೈಪೋತಿರು ಇದೇ ಹೋಗ್ತಾರ ಓಕೆ ಮತ್ತಂಡ ಕೀ ಒಂಜಾಕ್ಲೆ ಕೊರು ವಾಲ್ ಕೊರು ಈ ಉಲ್ಲಣ ಮಾರ್ರೆ ಒಂಜಿ ದಿನಕ್ಕಂದು ಗಾಡಿದ ತಂದು ಪೋಯಿನಾಯೆ ಒಂಜಿ ವಾರ ಒಕ್ಕ ಬರಂದುಲ್ಲ ನಾನಲ್ಲ ಒಂಜಿ ತಿಂಗಳು ಬುಡ್ದು ಕೊರೊಡಿತ್ತಿಂಡಿಯ ಒಂಚತ್ಯ ಯಾನ್ ಊರು ಪೋದಿತ್ತ ಅಲ್ಪನೆ ಬಾಕ್ಯ ಇನಿ ಬತ್ತೀನಿ ಇನಿ ಬತ್ತದ ಡೈರೆಕ್ಟ್ ಇಡೆಗೆ ಬತ್ತೀನಿ ಬೈಕ್ ಕೊರ್ರೆ ಅಂದಂದು ಆಯ್ನ ಯಾಪಲ ಕುಸಲ್ ಇತ್ತಿನಾನೆ ಅವು ಬಿಡು ಈ ಕೀ ಓಲ್ದೀತ ಹುಡುಗಡ ಕೊರಿಯ ಅವ್ವಂದು ಕೇಂದ್ರ ಮರತ್ತುಂಡು ಆ ಹುಡುಗೇರು ಹುಡುಗನ ಹಾ ಏರಿಯೋ
ಬಲ ತೂಕ ಓಲು ಮುಳ್ಪೆತ್ತೆ ಮೂಲೋಲು ತೋಜ್ಜೆ ಮೂಲೆ ಇತ್ತೆಯ ಯಾನ್ ತೂಯ ಬಲ ಪೋಯ್ ಕೀ ಮೂಲೆ ಉಂಡು ಈ ಏರೆ ಕೊಡ್ತೀನಿ ಹತ್ತು ಮಾರೆ ಆ ಹುಡುಗಡ ಹುಡುಗೆತ್ತು ಈ ಪೋರ ಅನಿ ಈ ಇಲ್ಲಡ್ ದಾದನ ಪ್ರಾಬ್ಲಮ್ ಇತ್ತು ಲೆಕ್ಕ ಇಜ್ಜ ದಾದ ಪ್ರಾಬ್ಲಮ್ ಅತ್ಯ ಮುರಾಣಿ ಅಂಕಾಯಿನ ಕೋಡೆ ತೌಸಿಪ್ಪಂಡಿನ ಮಾತ ತೂನಗ ದಾದನ ಒಂಜಿ ಮಿಸ್ ಹಾಕೊಂದುಂಡ್ಯ ಈ ಪೊಕ್ಕಡ ಇಮ್ಯಾಜಿನೇಷನ್ ಮಾತ ಮಲ್ಪೊಚ್ಚಿ ಅಂಚತ್ಯ ಏ ಸರಿ ಸರಿ ಒಂದುವಾ ಪಕ್ಕಡಿಜಿನೆಲ್ಲ ಪೋಡಿಯ ದಾದಾಂಡ್ಯ ಅತ್ಯ ಈ ಮುರಾಣಿ ರೂಮ್ ದಲ್ಪ ಒಂಜಿ ಹುಡುಗನ್ ತೂಯ ಪಂಡತ ಅಂದು ಅವು ನಿಜನಾ ಯಾನ್ ದಾಯ ಸುಳ್ಳು ಪನ್ನಡು ಬ್ರೋ ದೇವರ್ ನಾಜೆ ಯಾನ್ ತೂಯ
ಕಪ್ಪು ಡ್ರೆಸ್ ಪಾಡ್ದಿತ್ತುಂಡು ಕೈಟೊಂಜಿ ಬೊಂಬೆ ಇತ್ತುಂಡು. ಕರೆಕ್ಟ್ ಯಾನ್ಲ ಅವ್ವೇ ತೂಯ್ನಿ ಅಂದು ಯಾನ್ಲ ತುಯ್ಯೆ ಅಂದ ಯಾನ್ ಪಂತಿಜ ಆಣಿಯೆ ಈ ಅನ್ನ ಪಾತೆರ ಕೇಂಡನ. ದಾದ ಯೋಚನೆ ಮಲ್ತಂದುಲ್ಲ ಅತ್ಯ ಒಂದು ಮಾತ ಪ್ರಾಬ್ಲಮ್ ಯಾಪಾರ್ದು ಸ್ಟಾರ್ಟ್ ಆಯ್ನಿ ಅಂಚವಂಡ ನಮ್ಮ ಇಲ್ಲಡೊಂಜಿ ಬೊಂಬೆ ಉಂಡತ್ತ ಅಂದು ಆ ಬೊಂಬೆ ಇಲ್ಲಡೆ ಬತ್ತಿ ಬೊಕ್ಕತ ಇಂಚ ಮಾತ ಪ್ರಾಬ್ಲಮ್ ಆಯ್ರೆ ಸ್ಟಾರ್ಟ್ ಆಯ್ನಿ. ಅವಂದು ಅವು ಈ ಅತ್ತ ಕಾಣತ್ತೀನಿ ಒಲ್ತುರ್ದು ಕಾಣತ್ತೀನಿ. ಅವು ಆನಿಯಾನ್ ಕಾರ್ಡು ಬಣ್ಣಗ ಆ ಬೊಂಬೆ ರೋಡುಗೆ ಬತ್ತು ಬೋರುಂಡು. ಅವೇನು ನಾನು ಇಲ್ಲಡೆ ಕಾಣತ್ತೀನಿ. ಇತ್ತೆ ದಾದ ಮಲ್ಪುನು ಅಲ್ಪ ಎದುರುಡೊಂಜಿ ಇಲ್ಲಿತ್ತಂಡು ಅಟೆ ಪೋದು ಅಕಲ್ಟದಾಲಕ್ಕೇನೆ ನಮಕ್ ಸೊಲ್ಯೂಷನ್ ತಿಕ್ಕೊಂಡು. ಸರಿ ಪೋಯ್ ಸರಿ ನಾವು ಪೋದು ಬರ್ಪಾವ. ನಾವು ಜಾಗ್ರತೆ ಸರಿ ಸರಿ. ನಮಸ್ಕಾರ. ನಮಸ್ತೆ, ನಾನೇ ಹೊಡಿತೇನೆ. ಅಣ್ಣ ಅವು ಅಲ್ಲೇ ಅವು ಈರಡೊಂಜಿ ಎಲ್ಪ ಹೊಡಿತುಂಡು. ಏನು ಹಿಡಿದಲ್ಪ ಯಾವ್ದವಡು ನಮ್ಮೊಂಜಿ ಬಾರಿ ಮಲ್ಲ ಸಮಸ್ಯೆಡುಲ್ಲ. ಸಮಸ್ಯೆನಾ ಯಾವ್ದಾನ ಪನ್ಲೆ ಏನು ಹಿಡ್ದಪ್ಪನ ಸಹಿ ಅಮ್ಮನ್ಪ ಅವು उन्हें दायड़े पतम अत्तर पतम पोले पोले बंड अर्थब जा बेगा पतम पोले उन्तो चुमल्पा पोले बंड अर्थब जा निकलेग नडप्ले पोले मुल्तुल ಆವ್ ಓಪ ಅನಿ ಉಂತು ಬರ್ಪೆ ಅಣ್ಣ ಉಂದೆರ್ದು ನಿಕ್ಲೆಗ್ ಮಲ್ಲ ಪ್ರಾಬ್ಲಮ್ ಆತುಂಡು ಅಂಕ್ಲೆಗ್ ಗೊತ್ತಾಂಡು ಆಂಡ ಇತ್ತೆ ಅವು ಪ್ರಾಬ್ಲಮ್ ನಮಕ್ಕ ಒಂದುಂಡು ಈ ಪ್ರಾಬ್ಲಮ್ ಗೊಂಜಿ ಸೊಲ್ಯೂಷನ್ ಉಂಡು ಪಂಡ ಅವು ನಿಕ್ಲೆರ್ದು ಮಾತ್ರ ಐಕ್ಕಾದ ನಿಕ್ಲೆ ನಾಡೊಂದು ಬತ್ತ ನಮಡ ದಾದಾಂಡ ಬೇಜಾರಾದಿತ್ತು ನಮ್ಮ ಅಪ್ಪನ್ಕ್ಲೆ ನಮ್ಮ ಬರ್ಪ ಉಂತಲೆ ಪನ್ಲೆ ನಮ್ಮರ್ದು ನಿಕ್ಲೆ ದಾದ ಹೆಲ್ಪ್ ಓಡ್ ಪನ್ಲೆ ಅವು ಈ ಬೊಂಬೆ ಏಪ ನಮ್ಮ ಇಲ್ಲಗ್ ಬತ್ತುಂಡ ಐಡ್ದು ಬೊಕ್ಕ ನಮಕ್ ನೆಮ್ಮದಿ ಇಜ್ಜಿ ಯಾನು ಒಂದೇ ಸಾದಿರು ಪೋಂದುಪ್ಪನಾಗ ಎನ್ನ ಕಾರದ ಎದುರುಗು ಬತ್ತದ ಈ ಗೊಂಬೆ ಬೋರುಂಡು ಈ ಬೊಂಬೆನ ಇಲ್ಲಡೆ ಬತ್ತೊಂದು ಪೋದ ಬೊಕ್ಕ ಇಲ್ಲಡು ಪ್ರಾಬ್ಲಮ್ ಆಯ್ರೆ ಸ್ಟಾರ್ಟ್ ಆಂಡ್ ಐಡ್ದು ಬೊಕ್ಕ ನೆಮ್ಮದಿ ಇಜ್ಜಿ ಒಂದು ಏರನ ಬೊಂಬೆ ಮುಂದೆತ್ತ ಬಗ್ಗೆ ನಿಕ್ಲೆ ದಾದ ಗೊತ್ತುಂಡು ಪನ್ಲೆ ಪ್ಲೀಸ್ ಇಂದು ನಮ್ಮ ಬೊಂಬೆ ಅತ್ತು ಎದುರಿಲ್ಲದ ಮುನ್ನನ ಬೊಂಬೆ ಮುನ್ನ ಅವೇರು ಮುನ್ನ ನಮ್ಮ ಎದುರಿಲ್ಲದ ಬಾಲೆ ಚೂರು ಬುದ್ಧಿಮಾನದ ಹುಡುಗಿ
ಆಯ್ಗೆ ಈ ಗೊಂಬೆನೇ ಪ್ರಪಂಚ. ಎದೆ ತೊನ್ನಲಿ ಈ ಗೊಂಬೆದೊಟ್ಟಿಗೆ ನಲ್ತೊಂದು ಗೊಬ್ಬ ಹೊಂದಿತ್ತೆ. ಆಯ್ ಪಪ್ಪ ಮುಪ್ಪಂದಿನ ಬಾಲೆ ಅಜ್ಜಿ ಆಯ್ಗೆ ಪಪ್ಪಮ್ಮನ ಮೋಕೆ ಕೊರೊಂದಿತ್ತೀರು. ಆಯ್ ಒಂದಿನ ಅಜ್ಜುಪ್ಪನ ಪೊರ್ತುಗು ಗೊಬ್ಬೊಂದು ರೋಡುಗು ಬತ್ತೆ. ಅವೇ ಪೊರ್ತುಗೊಂಜಿ ಬತ್ತಿನ ಗಾಡಿ ಆಯ್ಗ ಹಾಕದು ಸೀದಾ ಪೋಂಡು. ಆಯ್ನ ಬೊಬ್ಬೆಕೆಂದು ಯಾನ್ ಪೊತ್ತೂನಾಗ ಆಯ್ ಅರ್ಧ ಜೀವಡಿತ್ತೆ. ಅದಗನೆ ಒಂಜಿ ಹಾಸ್ಪಿಟಲ್ ಎತ್ತೊಂದು ಪಂಡ ಒಂಜಿ ಗಾಡಿಲ ತಿಕ್ಕಿಜ್ಜಿ. ಬೊಕ್ಕ ಆಂಬುಲೆನ್ಸ್ ಬತ್ತಲೆ ತೊಂಪೋನಾಗ ಮಸ್ತ್ ಲೇಟಾನ್ ಅರ್ಧ ಸಾದಿರ ಜೀವ ಪೋಂಡು. ಯಾನ್ ಅಲ್ಪ ಎತ್ತಿನ ಬೊಂಬೆನದೆ ತೊಂದು ಇಲ್ಲಾಗ ಬತ್ತೆ. ಐಡ್ದು ಬೊಕ್ಕ ನಮ್ಮೆಲ್ಲರ ಸಮಸ್ಯೆಲು ಶುರುವಾಯಿತು. ಐಡ್ದು ಬೊಕ್ಕ ಬಲ್ಮೆದಕಲ್ಡಕ್ಕೆ ಏನಾಗ ಗೊತ್ತಾಂಡು ಆ ಬೊಂಬೆ ದೊಟ್ಟುಗು ಮುನ್ನನ ಆತ್ಮಲ ಉಂಡು. ಅಂಚಾಕುಲ್ ಪಂಡೇರು ಈ ಗೊಂಬೆ ಓಲಿತ್ತಿನ ಅಲ್ಪನೆ ದಕ್ಲೆ ಇಜಿನ ಮಲ್ಲ ಗಂಡ ಅಂತಾರುಂಡೊಂದು. ಐಕ್ಯನ ಉಲ್ಪೆತ್ತನ್ ಅಲ್ಪನೆ ಕೊನ ದಕ್ಕೆ. ಆಂಡವಿ ನಿಕುಲ್ ಕೊನ್ಪರಂದ್ ಗೊತ್ತಿಜಾನ್. ನಿಕ್ಲೆ ಗುಪ್ಪುನ ಒಂಜೇ ದಾರಿ ಪಂಡ ಆ ಬೊಂಬೆ ಒಲ್ಪ ತಿಕ್ಕಂಡ ಅಡೇಗೆ ಪೋದು ದಕ್ಕಲೆ ದಾಯಿಗ್ ಪಂಡ ಆ ಬೊಂಬೆ ನಿಕ್ಲೊಟ್ಟು ಗುಪ್ಪು ನೆಟ್ಟ ನೆಮ್ಮದಿ ಡುಪ್ಪೆರ ಬುಡ್ಪುಜಿ. ದಾಯಿಗ್ ಪಂಡ ಆ ಬೊಂಬೆ ದೊಟ್ಟುಗು ಮುನ್ನನ ಆತ್ಮಲ ಒಟ್ಟಿಗೆ ಉಂಡು. ಏಯ್ ದಾದಯ ನನಲ ಐನೇ ಯೋಚನೆ ಮಲ್ತೊಂದುಲ್ಲ. ನನ್ನ ದಾಲ ಪ್ರಾಬ್ಲಮ್ ಉಪ್ಪುಜಿ ಮಾತ ಸರಿಯಾಪುಂಡು. ಓಕೆ ಬಲ ಪೋಯಿ ಜಪ್ಪುಗ ಹೆಂಗೆ ದಾದನ ಮನಸ್ಸಿಗೆ ಸಮಾಧಾನ ಇಜ್ಜಿಯ ದಾದಾಂಡಿಯಾ ಅವು ದಾದ ಪಣ್ಣು ದಾದಾಂಡು ಅವು ಆಕ್ಸಿಡೆಂಟ್ ಮಲ್ತೀನಿ ಯಾನೆಯ ದಾದಯ ದಾದ ಪಣ್ಣೊಂದುಲ್ಲ. ಅವು ಆನಿ ನೈಟ್ ಯಾನು ಬೇಲೆ ಬಿಡುದು ಬಣ್ಣಾಗ ಅವು ಯಾವಪ್ಪ ಅವು ಮೊರನೆ ಆತ ಅಂದಂದು ಓ ಶಿಟ್. ಯಾನು ಪೋಡಿದು ಸೀದಾ ಬತ್ತೆಯ ಇಪ್ಪಡು ಬುಡು ಅವು ಈ ಬೋರ್ಡನ್ನು ಮಲ್ತೀನಿ ಅತ್ತಾತ ಆಯ್ನ ಆದು ಪೋಂಡು ಬುಡು. ఆయన ಗಾಡಿಡು ಪಾಡೊಂದು ಹಾಸ್ಪಿಟಲ್ಗೆ ಸೇರ್ಪೋದಿತ್ತಂಡ ಪಾಪ ఆయన ಜೀವಾಂಡ್ಲವರಿದ್ದು. ಛೇ ಆಯ್ನ ಆದು ಪೋಂಡತ್ತ ಇತ್ತೆ ಮಾತ ಸರಿಯಾಂಡತ್ತ ನಿನ್ನ ದಾಲ ತಪ್ಪಿಜ್ಜಿ. ಈ ಐನೇ ಎನ್ನೊಂದಿತ್ತಂಡ ದಾಲ ಪ್ರಯೋಜನ ಇಜ್ಜಿ ನನ್ನ ಆಯ್ನ ಉಪ್ಪದ್ರ ಉಪ್ಪುಜ್ಜಿ. ಬಲ ಪೊಯ್ ಬಲ ಜಪ್ಪುಗ ಪೊಯ್ ಬಲ ಯಾನ್ ಬರ್ಪೆ ಈ ಬಲಗೆ ಸ್ವಲ್ಪ ಡ್ಯೂಟಿ ಬೋರ್ಚ ಬಲ ಬಲ ಅವೇನೇ ಏನೊಂದು ಕುಲ್ಲುಂಡ ಆಪುಂಡ.